ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 20/6/22 ಬುಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಪರಸ್ಪರಡು ಕೋಪ ಮಲ್ತೊಂದು ಏಪಲ ವಿದ್ಯೆ ಓದುನೆನು ಬುಡ್ರೆಬಲ್ಲೆ. ವಿದ್ಯೆ ಓದುನೆನು ಬುಡಿಯರ ಪಂಡಿತ್ತಂಡ ಬಾಬನು ಬುಡ್ಪರಂದು ಅರ್ಥ. ಪ್ರಶ್ನೆ: ಸರ್ವಿಸ್ದ ವೃದ್ಧಿ ಆವಂದೆಪ್ಪರೆ ಕಾರಣ ದಾದ? ಉತ್ತರ: ಏಪ ಪರಸ್ಪರಡು ಮತ ಭೇದ ಬರ್ಪುಂಡು ಅಪಗ ಸರ್ವಿಸ್ದ ವೃದ್ಧಿ ಆಪುಜಿ. ಕೆಲವು ಜೋಕುಲು ಮತ ಭೇದೊಡು ಬತ್ತುದು ವಿದ್ಯೆನು ಓದುನು ಸಹ ಬುಡ್ದು ಬಿಡ್ಪೇರು. ಬಾಬಾ ಎಚ್ಚರಿಕೆನು ಕೊರ್ಪೆರು. ಜೋಕುಲೆ ಮತ ಭೇದೊಡು ಬರ್ರೆ ಬಳ್ಳಿ ಏಪಲ ಬುರ್ಚಾಂದಿನ ಪಾತಿರುನು ಕೇಣಿಯರೆ ಬಳ್ಳಿ ಒರಿ ಬಾಬರ್ದೇ ಕೇನೊಡು. ಬಾಬಾಗ ಸಮಾಚಾರನು ತಿರುಪನಗ ಬಾಬಾ ನಿಕ್ಲೆಗ್ 14 ಕಲ ಸಂಪೂರ್ಣ ಆಪುನಂಚಿನ ಮತನು ಕೊರ್ಪೆರು. ಪ್ರಶ್ನೆ: ವಿದ್ಯೆ ಓದುನೆನು ಬುಡಿಯರೆ ಸುರುತ್ತ ಕಾರಣ ಓ? ಉತ್ತರ: ನಾಮರೂಪದ ಕಾಯಿಲೆ. ಏ ಪಾಂಡಲ ಒವ್ವೇ ದೇಹದಾರಿನ ನಾಮರೂಪಡು ತಿಕ್ಕಿದುಬೂರ್ನಗ ವಿದ್ಯೆ ಓದಿಯರೆ ಮನಸ್ಸು ಬರ್ಪುಜಿ. ಮಾಯೆ ಈ ಪಾತಿರುಡು ಸೋಲ್ಪೌಂಡು. ಇಂದುವೇ ಮಸ್ತ್ ಮಲ್ಲ ವಿಘ್ನಾದುಂಡು. ಓಂ ಶಾಂತಿ. ಬೇಹದ್ದುದ ಬಾಬಾ ಬತ್ತದು ಬೇಹದ್ದುದ ಆಸ್ತಿನು ಕೊರ್ಪೇರು ಪಂದು ನಿಕುಲು ಜೋಕುಲ್ನ ಮನಸ್ಸುಲು ನಿಶ್ಚಯ ಉಂಡು. ನಿಕುಲು ಎದುರುಡು ಕುಳ್ದರು ನಿಕ್ಲೆಗ್ ತೆರಿದುಂಡು ಆರು ಮಾತಾ ಆತ್ಮದಲ ಅಪ್ಪ ಆದುಳ್ಳೇರು. ಈ ಶರೀರದ ಮುಖಾಂತರ ತೆರಿಪಾಂದುಳ್ಳೇರು. ಕಲ್ಪ ಕಲ್ಪೊಡ್ಲ ಇಂದುವೇ ರೀತಿ ತೆರಿಪಾಂದಿರು. ಬೊಕ್ಕ ಆಸ್ತಿನು ಕೊರ್ಪೆರು. ಬೊಕ್ಕ ಬೇತೆ ಏರ್ಲ ಈ ಜ್ಞಾನನು ಕೊರ್ರೆ ಸಾಧ್ಯ ಇಜ್ಜಿ. ಏಪಲ ಒವ್ವೇ ದೇಹದಾರಿನ ನೆನಪು ಮಲ್ಪೆರೆ ಬಳ್ಳಿ ಬಂದು ಬಾಬ ತಿರಿಪವೆರು. ಐಕ್ ಪಂಚತತ್ವದ ಭೂತ ಬಂದು ಬಂದ್ಪೆರು. ಐನೆರ್ದವರ ಪಂಚತತ್ವದ ಶರೀರನು ನೆನಪು ಮಲ್ಪೆರೆ ಬಳ್ಳಿ ಭಲೆ ಮಾಯೆ ಮಸ್ತ್ ವಿಘ್ನನು ಪಾಡುನು. ಅಂಡ ಸೋಪೆರೆ ಬಳ್ಳಿ ಕೇವಲ ಒರಿ ಬಾಬನ ಹೊರತು ಬೇತೆ ಏರ್ಲ ಇಚ್ಚಿ ಈ ಬ್ರಹ್ಮ ಬಾಬನ ಶರೀರದ ಜೊತೆಲ ನಿಖಲ್ನ ಪ್ರೀತಿ ಉಪ್ಪೆರೆ ಬಳ್ಳಿ. ಒವ್ವೇ ಶರೀರದ ಜೊತೆ ಪ್ರೀತಿ ದೀನಾಗ ಅಂಟದು ಬಿಡ್ಪುನು. ಬಾಬಾಗ ತೆರಿದಿಂಡು ಮಸ್ತ್ ಜನಕುಲು ಒರಿಯ ಕೊರಿ ಆ ರೀತಿಡು ದೋಸ್ತಿ ಅಲ್ಲಾದುಳ್ಳೇರು. ಅಕಲ್ನ ನಾಮ ರೂಪಡು ತಿಕ್ಕದು ಬುರ್ದು ಸೈಪೇರು. ಆತು ಪ್ರೀತಿ ಬರ್ಪುಂಡು. ಅಪಗ ಶಿವ ಬಾಬನ ಮರೆತು ಬಿಡ್ಪೇರು. ಎಂಚ ಪ್ರೇಮಿಯಾದುಪ್ಪೇರೋ ಅಂಚೆನೆ ರಡ್ಡು ಜನ ಕನ್ಯೆರಡಲ ಪರಸ್ಪರ ಆತು ಪ್ರೀತಿ ಇಪ್ಪುಂಡು. ಅಕಲಿಗೆ ಏತೆ ಜ್ಞಾನದ ತಿಳುವಳಿಕೆ ಕೊರ್ನಲ ಸಹ ಮಾಯೆ ಬಿಡ್ಪುಜಿ. ದಯಪಂಡ ಈಶ್ವರ್ಯ ಮತಗು ವಿರುದ್ಧವಾದ ನಡ್ತೊಂದುಪ್ಪೇರು. ಭಲೆ ಜ್ಞಾನನು ತೆರಿಪವಲಿ ಅಂಡ ಸ್ಥಿತಿ ಏರ್ಪೇರಾದುಪ್ಪುಂಡು. ಯೋಗೊರ್ದು ವಿಕರ್ಮಲ ಸಹ ವಿನಾಶ ಆಪುಜಿ. ಈ ರೀತಿ ಮಸ್ತ್ ಜೋಕುಲುಳ್ಳೇರು ಅಂಡ ಬಾಬಾ ಪುದರ್ನು ಅನ್ಪುಜಿರು. ಕುಡೊಂಜಿ ಪಾತೆರನು ಬಾಬಾ ತಿರಿಪೇರು. ಏಪಲ ವಿದ್ಯೆ ಓದುನೆನು ಬುಡ್ರೆ ಬಲ್ಲಿ ಭಲೆ ಬ್ರಾಹ್ಮಣಿಯರ್ನ ಜೊತೆ ಕೋಪ ಮಲ್ತನ್ನಲ ವಿದ್ಯೆ ಓದುನೆನು ಬುಡ್ರೆ ಬಲ್ಲಿ. ಬಾಬಾಗ ಸಮಾಚಾರನು ತೆರಿಪಾಂದುಪ್ಪುಡು. ಅಪಗ ಬಾಬಾ ಮತಭೇದನು ದೂರ ಮಲ್ಪೇರು. ಮತಭೇದದ ಕಾರಣ ಮಸ್ತ್ ಜೋಕುಲು ಪ್ರಾಪ್ತಿನು ಹಾಳು ಮಲ್ತೊನುವೆರು. ವಿದ್ಯೆ ಓದುನೆನು ಬುಡ್ದು ಬಿಡ್ಪೇರು. ವಿದ್ಯೆನು ಒವ್ವೇ ಪರಿಸ್ಥಿತಿರ್ಲ ಸಹ ಬುಡ್ರೆ ಬಲ್ಲಿ. ಆ ರೀತಿ ಮಸ್ತ್ ಜೋಕುಲು ತಿರ್ತು ಬೂರುವೆರು. ಜೋಕುಲೆ ನಿಕುಲು ಬುರ್ಚಾಂದಿನ ಪಾತಿರನು ಕೇಂದ್ರ ಬಳ್ಳಿ ಪಂದು ಬಾಬಾ ಎಚ್ಚರಿಕೆನು ಕೊರ್ಪೇರು. ಒರಿ ಬಾಬರ್ದೇ ಕೇನೊಡು ಮಸ್ತ್ ಜೋಕುಲು ದೇಹಾಭಿಮಾನದ ಕಾಯಿಲೆಡು ರೋಗಿಯಾದು ಸೈಪೇರು. ಸದಾಕಾಲ ಬಾಬನು ನೆನಪು ಮಲ್ಪೊಡು ಆರ್ನ ಮಹಿಮೇನೆ ಮಲ್ತೊಂದುಪ್ಪೊಡು ಪಂದು ಬಾಬನ ಆದೇಶವಾದುಂಡು. ಬಾಬಾ ಕಲಿಯುಗಿ ಪತಿತ ಪ್ರಪಂಚನು ಪಾವನ ಶ್ರೇಷ್ಠಾಚಾರಿ ಪ್ರಪಂಚವಾದು ಮಲ್ತೊಂದುಳ್ಳೇರು. ಮಾಯೆ ಏಪಲ ಜೋಕುಲೆನು ಸಯ್ಯರೆ ಬಳ್ಳಿ ಬೊಕ್ಕ ಕಾಯಿಲೆನು ಕನೆಯರೆ ಬಳ್ಳಿ ಪಂದು ಬಾಬಾಗ ಜೋಕುಲ್ನ ಬಗ್ಗೆ ಯೋಚನೆ ಉಂಡು. ಜೋಕುಲು ಒಂಜಿ ವೇಳೆ ಸಮಾಚಾರನು ತೆರಿಪಾಂದೆ ಉಪ್ಪುನಗ ಮಾಯೆ ಮುಕುಲಿಗೆ ಜೋರಾದು ಹಾಕೊಂಡು ಪಂದು ತೆರಿಯುನೇರು. ಆಯ್ನೆರ್ದವರ ಮುರುಳಿಡು ಇಂದೆನು ತಿರಿಪವೆರು. ಭಾಗ್ಯಡು ಇಜ್ಜಂದಿತ್ತಂಡ ತಮ್ಮ ಕೆಲಸೊಡೆ ಒಪ್ಪುವೆರು. ಎಂಚ ಪ್ರಿಯತಮ ಪ್ರಿಯತಮೆಯರುಪ್ಪೆರು ಅಂಚನೆ ಕೆಲವೆರು ಒರಿಯ ಕೊರಿ ನಾಮರೂಪಡು ತಿಗುದು ಬೂರುವೆರು. ಕುಡ ಮಮ್ಮ ಬಾಬನು ನೆನಪು ಮಲ್ಪುನೆ ಇಜ್ಜಿ ಪರಸ್ಪರಡು ನೆನಪು ಮಲ್ತೊಂದುಪ್ಪೆರು. ಇಂದು ಮಾತಾ ವಿಘ್ನನು ಮಾಯೆ ಪಾಡುಂಡು.
ಕೆಲವೆರ್ನ ಅದೃಷ್ಟಡು ಇಜ್ಜಂದಿನ ಪಗ ವ್ಯರ್ಥ ಪಾತೆರೊಡ್ಚಿ ಬಂದು ತೆರಿ ಪಂಡಲ ಪಾತೆರೊಂದುರ್ಪೇರು. ಎಂಕ್ಲೆಗ್ ಬಾಬಾ ಒರಿಯನ ಬುಡ್ನ ಬೇತೆ ಏರೆನ್ಲ ನೆನಪು ಮಲ್ಪೆರ ಬಲ್ಲಿ ನೆಹರು ಶರೀರ ಬುಡ್ನಗ ಅರೆನ್ ಏತೊಂಜಿ ಜನ ನೆನಪು ಮಲ್ತೊಂಡೆರು. ನಿಕುಲು ಸಹ ಅವೇ ರೀತಿ ನೆನಪು ಮಲ್ತೊಂಡ ನಿಕುಲೆಗ್ಲ ಅಕ್ಲೆಗ್ಲ ಅಂತರದಾದುಂಡು. ಜ್ಞಾನ ಮಾರ್ಗಡು ಮಸ್ತ್ ತಿಳುವಳಿಕೆ ಬೋಡು. ಓಡೆ ಮುಟ್ಟ ಶಿವಬಾಬಾನು ನೆನಪು ಮಲ್ಪುಜರು. ಅಡೆ ಮುಟ್ಟ ಬುದ್ಧಿದ ಬೀಗ ಓಪನ್ ಆಪುಜೆ. ಸರ್ವಿಸ್ ಮಲ್ಪಂದಿತ್ತಂದ ಪದವಿ ಭ್ರಷ್ಟಾಪನು ಐನೆರ್ದವರ ಒವ್ವೇ ಮತಭೇದೊಡು ಬತ್ತುಂಡಲ ಬಾಬಾಗ ಪತ್ರನು ಬರೆಯೋಡಾಪುಂಡು ಪಂಡ್ ಎಚ್ಚರಿಕೆನು ಕೊರ್ಪೆರು. ಮಾತೆರ್ಲ 14 ಕಲಾ ಸಂಪೂರ್ಣ ಆದಿಜ್ಜೆರು. ಕೆಲವರು ಕಚ್ಚಾ ಆದುಲ್ಲೆರು, ಕೆಲವರು ತಪ್ಪುನು ಮಲ್ತೊಂದುಲ್ಲೆರು. ಏರ್ಲ ಬುದ್ಧಿವಂತ ಜೋಕುಲುಪ್ಪೆರು. ಅಕುಲು ತಕ್ಷಣ ಸಮಾಚಾರನು ಬರೆಪೆರು. ಕೆಲವು ಜೋಕುಲು ತೂಪೆರು ಇಂಚಿನಕುಲೆಡ ಇಡೆ ಮುಟ್ಟಲ ಕ್ರೋಧ ಉಂಡು ಪಂಡ ಅಕಲ ಮನಸ್ಸು ದೂರ ಆದುಂಡು ಐದು ಒಕ್ಕ ಇಲ್ಲಲೆ ಕುಲ್ವೆರು. ನಿಕುಲು ಈ ಸೇವಾ ಕೇಂದ್ರಗೂ ಬರೊಚ್ಚಿ ಬಂದು ಕೆಲವು ಬ್ರಾಹ್ಮಣಿಯರು ಪನ್ಪೆರು. ಬಾಬಾಗ ಸರ್ವಿಸ್ದ ಸಮಾಚಾರನು ಕೊರಡು ಜೋಕುಲು ಸರ್ವಿಸ್ದ ಸಮಾಚಾರನು ತೆರಿಪನಗ ಬಾಬಾಗ ಖುಷಿ ಆಪುಂಡು. ಬಾಬಾ ಇನಿ ಇಂಚಿನಕಲಿಗೆ ತೆರಿಪದೆ ಪರಂಪಿತ ಪರಮಾತ್ಮನ ಜೊತೆ ನಿಕುಲ ಸಂಬಂಧದಾದುಂಡು. ಅಪಗ ಬಾಬಾ ಸ್ವರ್ಗದ ಆಸ್ತಿನ ಕೊರ್ಪೆರು. 5,000 ವರ್ಷದ ಸುರುಕು ಸಹ ಬೈದರು. ಈ ಲಕ್ಷ್ಮೀನಾರಾಯಣನ ಚಿತ್ರ ಉಂಡತ್ತೆ. ಏರ ಆಂಡಲ ಬೇತೆ ಅಕ್ಲೆನು ತೂಯಿನ ಕಾರಣ ಡಿಸ್ಸರ್ವಿಸ್ ಆಪುಂಡು ಪನ್ನಗ ತಕ್ಷಣ ಸಮಾಚಾರನು ಕೊರಡು ಬಂದು ಬಾಬಾ ತೆರಿಪೆರು. ಮಾತೆರ್ಲ ಸಂಪೂರ್ಣ ಆದಿಜ್ಜೆರು ಬಂದು ಜೋಕುಲೆಗ್ ತೆರಿಪದು ಕೊರ್ಪೆರು. ಯಾನು ಜೋಕುಲ್ನ ಎದುರುಡು ಪ್ರತ್ಯಕ್ಷ ಆದುಲ್ಲೆ ಬಂದು ಬಾಬಾ ಪನ್ಪೆರು. ಮಸ್ತ್ ಜೋಕುಲು ಏನನ್ನು ತೆರಿಯುಂದಿಜ್ಜೆರು ಐನೆರ್ದವರ ಅಕ್ಲನ ಎದುರುಡು ಎಂಚ ಬರಡು ಜೋಕುಲೆಗ್ ಪನ್ಪೆರು. ಮಧುರ ಜೋಕುಲೆ ನಿಕುಲು ಶ್ರೀಮತದ ಲೆಕ್ಕ ನಡತದು ಪುರುಷಾರ್ಥ ಮಲ್ತೊಲ್ಲೆ. ನಿಖಿಲ್ನ ಜೀವನನು ಶ್ರೇಷ್ಠ ಮಲ್ತೊನ್ಲೆ. ಅಪಗ ನಿಕುಲು ಇಡೀ ವಿಶ್ವದ ಮಾಲೀಕರಪ್ಪರು. ಏತು ಎನ್ನ ನೆನಪುನು ಮಲ್ಪರು ಆತು ಶ್ರೇಷ್ಠ ಪದವಿನ ದೆತೊನವರು. ಇಂದೆಟ್ಟು ಒವ್ವೇ ಖರ್ಚಿದ ಪಾತೆರೆಜ್ಜಿ ಕೇವಲ ಜ್ಞಾನವಾದುಂಡು. ಏರ್ನ ಅದೃಷ್ಟದುಂಡು ಅಕಲು ಪಕ್ಕ ಆಪೆರು. ಆಜಿ ಎನ್ಮ ವರ್ಷದಕ್ಲಿನ ಸಹ ತುಯರೆ ತಿಕ್ಕಂದಿನ ರೂಪೊಡು ಮಾಯೆ ಮಲ್ತು ಬಿಡ್ಪುಂಡು. ಮಾಯದ ಜೊತೆ ಕೋಪ ಮಲ್ತೊನುಜೆರು. ಆಂಡ ಬ್ರಾಹ್ಮಣಿಯರ್ನ ಜೊತೆ ಕೋಪ ಮಲ್ತೊನೆರು. ಬಾಬಾ ಮೂಲೆ ಕುಳ್ದೆರು. ಒಂಜಿ ವೇಳೆ ಶಿವಬಾಬನ ಜೊತೆ ಕೋಪ ಮಲ್ತೊನ್ನಗ ವಿನಾಶ ಆಪರು. ಬಾಬನ ಬುಂಡ ಮುರುಳಿನ ಎಂಚ ಕೇಂದ್ರ ಸಾಧ್ಯ ಕುಡೊಂಜಿ ಪಾತೆರಾದುಂಡು. ಕೆಲವು ಸರಿ ಧ್ಯಾನದ ಪಾತ್ರ ನಡಪನಗ ಇಂಚಿನಕಲೆಡ್ಡ ಮಮ್ಮ ಬೈದೆರು ಬಾಬಾ ಬೈದೆರು ಪನ್ಪುನ ಇಂದು ಮಾತಲ ಮಾಯೆಯಾದುಂಡು. ಮಸ್ತ್ ಎಚ್ಚರಿಕೆಡು ನಡಪೊಡಾಪುಂಡು. ಎಂಚ ಪಾತೆರುರು ಪನ್ಪುನೇನು ತೆರಿಯೋನೊಡಾಪುಂಡು. ಕೆಲವೆರಡ ಮಾಯದ ಭೂತ ಬರ್ಪುಂಡು. ಅಪಗ ಪನ್ಪೆರು ಶಿವಬಾಬಾ ಬರ್ಪೆರು ಮುರುಳಿನ ಪನ್ಪೆರು ಪನ್ಪುನಲ ಸಹ ಮಾಯದ ವಿಘ್ನವಾದುಂಡು. ಅಪಗ ಮಸ್ತ್ ದ್ರೋಹಿ ಆಪೆರು ಮಸ್ತ್ ಪೆಟ್ಟುನು ತಿನ್ಪೆರು. ಈ ಮಾತಾ ಪಾತೆರೊಡ್ದು ನಿಕುಲು ಸಂಭಾಲನೆ ಮಲ್ಪೊಡು. ಅಂಚನೆ ವಿದ್ಯೆದ ಕಡೆ ಗಮನ ಕೊರಡು. ಇಜ್ಜಿ ಪಂಡಿತ್ತನ್ನ ಮಾಯೆ ಮಸ್ತ್ ದುಃಖನು ಕೊರ್ಪುಂಡು. ಬಿರುಗಾಳಿ ಮಸ್ತ್ ಬರ್ಪುಂಡು. ಎಂಚ ವೈದ್ಯರು ಪನ್ಪೆರು ಕಾಯಿಲೆ ದೂರ ಆಪುಂಡು ಪೋಡಿ వచ్చి ಮಾಯೆ ನಡತೊಂದು ಆ ರೀತಿ ಬಿರುಗಾಳಿ ಬರ್ಪುಂಡು. ಅಪಗ ಬಾಬಾ ನಾ ನೆನಪೆ ಮರೆತು ಹೋಪುಂಡು. ಅವು ಸೋಲ್ಪೆರೆ ಮಸ್ತ್ ಪ್ರಯತ್ನ ಮಲ್ಪುಂಡು. ದಯಪಂಡ ಇಂದು ಪಂಚ ವಿಕಾರಳು ಪನ್ಪುನ ರಾವಣನ ಜೊತೆ ಇದ್ದಾದುಂಡು. ಏತ್ ನಿಕುಲು ಬಾಬನು ನೆನಪು ಮಲ್ಪರು ಆತು ವಿಕರ್ಮ ವಿನಾಶ ಆಪುಂಡು. ಮಾಯನು ಗೆಂದುಂಡ ಜಗತ್ತನೇ ಜಯಿಸುಡು. ಬಾಕಿ ಮುಲ್ಪ ಸ್ಥೂಲವಾಯಿನ ಯುದ್ಧತ್ ಯೋಗ ಬಲಡ್ದು ವಿಶ್ವದ ರಾಜ್ಯ ಪದವಿ ತಿಕ್ಕೊಂಡು. ಈ ಸಮಯಡು ಯೋಗ ಬಲಲ ಸಹ ಉಂಡು ಬಾಹುಬಲಲ ಉಂಡು. ಈ ಕ್ರಿಶ್ಚಿಯನರು ಒಟ್ಟಿಗೆ ಸೇರ್ನಗ ವಿಶ್ವದ ಮಾಲೀಕ ಆಪೆರು. ಆತೊಂಜಿ ಶಕ್ತಿ ಅಕಲ್ಡುಂಡು ಅಂಡ ಆ ರೀತಿದ ನಿಯಮ ಇಜ್ಜಿ. ಒಂಜಿ ಕಥೆ ಉಂಡು. ರಡ್ಡು ಪುಚ್ಚುಲು ಲಡೆ ಮಲ್ತೊಂಡು ಅಂಡ ಕೃಷ್ಣನ ಕೈಟು ಬೆನ್ನೆನು ಇಪ್ಪದೆರು. ಐನೆರ್ದವರ ನಿಖಿಲ್ನ ನೆನಪು ಸ್ಥಿರವಾದುಪ್ಪಡು. ಒವ್ವೇ ಕಾರಣಡ್ದು ವಿದ್ಯೆನು ಓದುನೆನು ಬುಡ್ರೆ ಬಲ್ಲಿ ವಿಘ್ನ ಅಂತೂ ಖಂಡಿತವಾದು ಬರ್ಪುಂಡು. ಅಂಡ ಮಾಯೆ ತಲೆನ ಹಾಳು ಮಲ್ಪುಂಡು. ಹೃದಯಘಾತ ಮಲ್ಪುಂಡು. ಐನೆರ್ದವರ ಬಾಬಾ ಪನ್ಪೆರಿ ಮಾತಾ ವಿಚಾರನು ಬುರ್ದು ಏನನ್ನು ಒರಿಯನ ನೆನಪು ಮಲ್ಪಲೆ ಬೀಜನು ನೆನಪು ಮಲ್ಪುನೆರ್ದವರ ಭ್ರಕ್ಷದ ನೆನಪು ಬರ್ಪುಂಡು.
ಇಲ್ಲಲ್ದ ವ್ಯವಹಾರ ಇತ್ತುಂಡಲ ಈ ಕೋರ್ಸ್ನು ದೇತೊಂಡಾಪುಂಡು ಎಂಚ ಭಕ್ತಿರು ಬೊಲ್ಪುಗುಲಕದು ಭಕ್ತಿನ ಮಲ್ಪೆರು ಕಾಶಿಡ್ ಕೋಟಡಿನ ಮಲ್ತದೇರು ಪಂಡ ರೂಮುನು ಮಲ್ತದೇರು ಪ್ರತಿಯೊಂಜಿ ರೂಮುಡ್ಲ ಕುಲ್ದು ವಿಶ್ವನಾಥ ಗಂಗಾ ಪಂದು ಪನ್ಪೆರು ಅಂಡ ಐತ ಅರ್ಥನು ಮಾತ್ರ ತಿರಿಯುಂಜೇರು ಈಶ್ವರ ಸರ್ವವ್ಯಾಪಿ ಪಂದು ಪನ್ಪೆರು ಕೇವಲ ಅಕ್ಲೆನ್ ಎಂಕುಲು ತತ್ವಯೋಗಿ ಬ್ರಹ್ಮಯೋಗಿ ಪಂದು ತೆರಿಯೊಂದೇರು ಈ ಮಾತಾ ಪಾತೆರೊಂಡ್ಲ ಬಾಬಾ ಅನುಭವಿಯಾದುಲ್ಲೇರು ಪಂಡ ಬ್ರಹ್ಮಾಪ ಬೇರ್ನ ರಥೊಡು ಕುಳ್ದು ಪನ್ಪೆರು ಈ ಮಾತಾ ಪಾತೆರನ್ನು ಬುರ್ದು ಬುಡ್ಲೆ ದೇಪಂಡ ಇಂದು ಮಾತ ಗೊಂಬೆದ ಆಟ ಆದುಂಡು ವಿಷ್ಣುನ ಕೃಷ್ಣನ ಶಂಕರನ ಗೊಂಬೆನ ಮಲ್ತದು ಪೂಜೆನ ಮಲ್ಪೆರು ಎರ್ನ ಬಗ್ಗೆ ಎಲ್ಲ ತಿರಿಯುಂಜೇರು ಆಂಡಲ ಸಹ ಹೆಚ್ಚಿಗೆ ಖರ್ಚಿನ ಮಲ್ಪೆರು ಕಳ್ಳದ ಮೂರ್ತಿನ ಮಲ್ತದು ಐಕ್ ಮಸ್ತ್ ಶೃಂಗಾರನ ಮಲ್ಪೆರು ಸಾಹುಕಾರ್ಯರು ಆಭರಣ ಸಹ ಪಾಡುವೆರು ಇಂದು ನಿಕುಲು ಜೋಕ್ಲೆಗ್ ತೆರಿದನು ಭಕ್ತಿಡ್ ದಾದ ಪೂರ ಭಾವನೆ ಉಂಡು ಮಲ್ಪೆರು ಐತ ಫಲನು ಒಂಜತ್ತು ಒಂಜಿ ಫಲನು ಯಾನು ಕೊರ್ಪೆ ಪಂದು ಬಾಬಾ ಪನ್ಪೆರು ಕುಡೊಂಜಿ ಜನ್ಮಡು ಎಡ್ಡೆ ಭಕ್ತರಾಪೆರು ಕೆಲವರು ಕಾಸುನು ದಾನ ಮಲ್ಪುನಿರ್ದವರ ಶ್ರೀಮಂತರ್ನ ಇಲ್ಲಲು ಮಸ್ತ್ ದಾನನು ಮಲ್ಪುನಗ ರಾಜರ್ನ ಇಲ್ಲಲು ಜನ್ಮ ತಿಕ್ಕೊಂಡು ಈ ಪ್ರಪಂಚಡು ಮಾತ್ರ ಸದಾಕಾಲಗೋಸ್ಕರ ಸುಖ ತಿಕ್ಕು ಜೈನರ್ದವರ ಸನ್ಯಾಸಿಲು ಸಹ ಈ ಸುಖನು ಇಷ್ಟ ಮಲ್ಪುಜೆರು ಆ ಸುಖ ಕಾಗವಿಷ್ಟ ಸಮಾನ ಬಂದು ತೆರಿಯುನೇರು ಐನರ್ದವರ ಅಕಲು ರಾಜಯೋಗನು ಎಂಚ ಕಲ್ಪೆರೆ ಸಾಧ್ಯ ಇಡೀ ವಿಶ್ವದ ಮಾಲೀಕರಾದ ಮಲ್ಪೆರೆ ಬೇಹದ್ದದ ಬಾಬಾ ಒರಿಯನು ಬುಂಡ ಬೇತೆ ಏರೆಡ್ದಲ ಸಾಧ್ಯ ಇಚ್ಚಿ ಇತ್ತೆ ಬಾಬನೇ ಜೋಕುಲ್ನ ಎದುರುಡು ತೆರಿಪೇರೆ ಬೈದೇರು ಕೃಷ್ಣನ 84 ಜನ್ಮದ ಅಂತಿಮೊಡಿಯಾನ ಪ್ರವೇಶ ಮಲ್ತದ ಅಕಲೆಗ್ ಅರೆಗ್ ಬ್ರಹ್ಮ ಪಂದು ಪುದರ್ದೀತೆ ಎಂಕ್ ಬ್ರಹ್ಮಲ ಬೋಡಾಪುಂಡು ಅವಶ್ಯವಾದ ಪ್ರಜಾಪಿತ ಬ್ರಹ್ಮ ಬೋಡು ಏರಡಾಂಡಲ ಪ್ರವೇಶ ಮಲ್ತದ ಬರಡತ್ತೆ ಇಜ್ಜಿಂದಿತ್ತಂಡ ಯಾನ ಎಂಚ ಬರಡು ಈ ಎನ್ನ ರಥಲ ಸ್ಥಿರವಾದುಂಡು ಕಲ್ಪ ಕಲ್ಪೊಡ್ಲ ಇಂದು ಈ ರಥೊಡು ಬರ್ಪೆ ಬ್ರಹ್ಮನ ಮೂಲಕ ಸ್ಥಾಪನೆ ಪಂದು ಬರೆತೇರು ಎಂಚಿನ ಸ್ಥಾಪನೆ ಅಂಡು ವಿಷ್ಣುಪುರಿ ಇತ್ತೆ ನಿಗುಲು ಭಾರತನು ಸ್ವರ್ಗವಾದ ಮಲ್ತೊಂದುಲ್ಲಾರು ಬೇತೆ ಏರ್ಲ ಈ ಪಾತೆರನ್ನು ತೆರಿಪದು ಕೊರಪುಜೇರಿ ಇಂದು ಪರಮಪಿತ ಪರಮಾತ್ಮನ ಪಾತ್ರ ಆದುಂಡು ಕೃಷ್ಣ ಜಯಂತಿನ ಆಚರಣೆ ಮಲ್ಪೇರು ನರಕನು ಸ್ವರ್ಗವಾದ ಮಲ್ಪುನಾರು ಬಾಬಾ ಆದುಲ್ಲೇರು ಏರು ಬ್ರಾಹ್ಮಣರಾದ ಪೂರ್ಣ ಪುರುಷಾರ್ಥ ಮಲ್ಪೇರು ಅಕುಲೆ ಬ್ರಾಹ್ಮಣರದು ದೇವತೆ ಆಪೇರು ಪ್ರಜಾಪಿತ ಬ್ರಹ್ಮ ಮೂಜಿ ಧರ್ಮ ಬ್ರಾಹ್ಮಣ ಸೂರ್ಯ ವಂಶಿ ಚಂದ್ರವಂಶಿ ಧರ್ಮನು ಸ್ಥಾಪನೆ ಮಲ್ಪೇರು ಪಂದು ಗಾಯನ ಉಂಡು ಅಲ್ಪ ರಡ್ಡು ಯುಗೊಟ್ಟು ಒಂಜೇ ಧರ್ಮ ಒಪ್ಪುಂಡು ಬೇತೆ ವಾ ಧರ್ಮಲ ಒಪ್ಪುಜಿ ಬಾಕಿ ನನ್ನ ರಡ್ಡು ಯುಗೊಟ್ಟು ಏತೊಂಜಿ ಧರ್ಮ ಉಂಡು ನೆಕ್ಲು ಜೋಕುಲು ವಿದ್ಯೆದ ಕಡೆ ಸಂಪೂರ್ಣ ಗಮನ ಕೊಡು ಇಜ್ಜಿ ಪಂಡಿತನ ಮಸ್ತ್ ಬುಳಿ ಪೋಡಾಪುಂಡು ಪರಸ್ಪರ ಪಂಡ ಮಾತೆರ್ಲ ದುಂಬುಲ ಧರ್ಮರಾಜ ಮಾತೆರ್ನ ಎದುರುಡ್ಲ ಧರ್ಮರಾಜೆ ಕುಳ್ದೇರು ನಿಕುಲು ಎಂಚೆಂಚಿನ ಪಾಪನು ಮಲ್ತುದರು ಪಂದು ತೆರಿಪೋಯರು ಆಯ್ನೆರ್ದವರ ಪಾಪನು ಮಲ್ಪರ ಬೆಳ್ಳಿ ಬಂದು ಯಾನ್ ನಿಕ್ಲೆಗೆ ತೆರಿಪಾದು ಕೊರೊಂದುಲ್ಲೆ ಆಯ್ನೆರ್ದವರ ಪುಣ್ಯಾತ್ಮವುಡು ಪಾಪ ಮಲ್ಪನಗ ನೂದೆಕ್ಕು ನೂದು ಶಿಕ್ಷೆಗ್ ನಿಮಿತ್ತ ದುಪ್ಪರು ಎನ್ನ ಜೋಕ್ಲಾದು ಒಂಜಿ ವೇಳೆ ವಿಕಾರುಡು ಪರಡ ನಿಕ್ಲೆಗೆ ಮಸ್ತ್ ಶಿಕ್ಷೆ ಆಪುಂಡು ಆ ಶಿಕ್ಷೆಲು ಮಸ್ತ್ ಕಠಿಣ ಆದುಪ್ಪುಂಡು ಅವು ಬಾಬನ ಪುದರ್ನ ಹಾಳು ಮಲ್ಪುಂಡು ಯಾನು ಪರಂಧಾಮುಡು ವಾಸ ಮಲ್ಪುನ ಆದುಲ್ಲೆ ಪಂಡು ಬಾಬಾ ಪನ್ಪೇರು ಈ ಪರತ್ ಪ್ರಪಂಚಡು ಬತ್ತದ ನಿಕ್ಲಿಗೆ ಆಸ್ತಿನ ಕೊರೊಂದುಲ್ಲೆ ಆಂಡಲ ಸಹ ನಿಕುಲು ಪುದರ್ನ ಹಾಳು ಮಲ್ತೊನೋರು ಅಪಗ ಸದ್ಗುರುವಿನ ನಿಂದಕೆರು ಸೂರ್ಯವಂಶಿ ಮನೆತನಡು ಪದವಿನ ಪಡೆಪುಜರು ಪಂದು ಪನ್ಪೇರು ತೀರ್ಥಪೂರ್ವರು ಮಸ್ತ್ ಪ್ರತಿಜ್ಞೆನು ಮಲ್ಪರು ಎಂಗುಲು ಈರ್ನ ಸುಪುತ್ರ ಜೋಕ್ಲಾದುಲ್ಲ ಬಂದು ನೆತ್ತೆರಡ್ಲ ಸಹ ಬರೆಪೇರು ಪರಂಪಿತ ಪರಮಾತ್ಮನ ಜೊತೆ ಪ್ರತಿಜ್ಞೆ ಮಲ್ಪೇರು ಯಾನ್ ಈರ್ನ ಬಾಲ್ಯದು ಇರೆರ್ದು ಸಂಪೂರ್ಣ ಆಸ್ತಿನ ದೆತೊನು ಪಂದು ಅಂಡ ಮಾಯೆ ಅಕ್ಲೆನು ಇನ್ನಿತ್ತಿನ ಅಕ್ಲೆನು ಎಲ್ಲ ಇಜ್ಜಂದಿಲ್ಲ ರೂಪಡು ಮಲ್ತು ಬಿಡ್ಪನು ಪ್ರತಿಜ್ಞೆನು ಮಲ್ತದು ಐದು ಬೊಕ್ಕ ಅಪವಿತ್ರ ಅಣಗ ಮಸ್ತ್ ಪೆಟ್ಟನು ತಿನ್ನೋಡಾಪನು ಇನ್ನು ಇಜ್ಜಿಂದಿತ್ತಂಡ ಯುದ್ಧ ದಯಗೋಸ್ಕರ ಅತ್ತಂಡ ಇಜ್ಜಂದಿತ್ತಂಡ ಈ ಯುದ್ಧ ದಯಗೋಸ್ಕರ ಮಲ್ಪೊಡು ವಿಶ್ವದ ಮಾಲಿಕಾಪುನಿ ಕಡಿಮೆ ಪಾತೆರತ್ತು ತಪ್ಪುನು ಮಲ್ಪೆರ ಬಳ್ಳಿ ವಿದ್ಯೆ ಓದುನೇನು ಬಿಡ್ರೆ ಬಳ್ಳಿ ಬಾಬಾದು ಸಲಹೆ ತೊಣ್ಣಾಗ ಬಾಬಾಗ ಜವಾಬ್ದಾರಿ ಇಪ್ಪುನು ಮನುಷ್ಯರು ವಿದ್ಯೆ ಓದ್ಯಾರೆ ಏತೊಂಜಿ ಕಷ್ಟ ಮಲ್ಪೇರು ಪರೀಕ್ಷೆದ ಸಮಯಡ್ಲ ಕಷ್ಟ ಮಲ್ಪೇರು ದುಂಬು ಪೋಂದು ಕೈತಲು
ಸಮಯ ಕೈತಲು ಬಣ್ಣಗ ಪಗಿಲು ರಾತ್ರಿ ವಿದ್ಯೆ ಓದಿಯರೆ ಶುರು ಮಲ್ಪೇರು. ಇತ್ತೆ ಆ ಸಮಯ ಬೇಗ ಬರ್ಕೊಂಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗದ ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದರನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕುಲೆಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದು ಮುಖ್ಯವಾಯಿನ ಸಾರ ಒಂಜಿ ಒರಿಯ ಕೊರಿ ವ್ಯರ್ಥ ಪಾತಿರನು ಪಂಟ್ರೆ ಬಲ್ಲಿ. ಏಪಲ ಮತಭೇದಡು ಬದು ವಿದ್ಯೆನು ಒವ್ವೇ ಪರಿಸ್ಥಿತಿಡು ಬುಡ್ರೆ ಬಲ್ಲಿ. ರಡ್ಡು ಬಾಬನ ಅವಜ್ಞೆನು ಏಪಲ ಮಲ್ಪೆರೆ ಬಲ್ಲಿ ಪ್ರತಿಜ್ಞೆನು ಮಲ್ಪುಲೆ. ಐನು ಸದಾ ಕಾಲಗೋಸ್ಕರ ದೀವನಡಾಪುನು. ಸರ್ವಿಸ್ದ ಬಗ್ಗೆ ಆಸಕ್ತಿಯನ್ನು ದೀವನಡಾಪುನು. ವರದಾನ ಸಮಯಡು ಯೋಗದ ಶಕ್ತಿದ ಪ್ರಯೋಗ ಮಲ್ಪುನಂಚಿನಕ್ಲ ಸ್ವಯಂನ ಸಂಸ್ಕಾರದ್ದು ಸಂಸಾರ ಪರಿವರ್ತನ ಭಾವ. ಎಂಚ ಯೋಗ ಮಲ್ಪುನ ಅಂಚನೆ ಮಲ್ಪುನೆಟ್ಲ ಯೋಗ್ಯ ಆದುಪ್ಪರು. ಅವೇ ರೀತಿ ಯೋಗದ ಪ್ರಯೋಗ ಮಲ್ಪುನೆಟ್ಲ ಸಹ ಯೋಗ್ಯ ಆಲೆ. ಮಾತೆರ್ದಲ ದುಂಬು ನಿಕಲ್ನ ಸಂಸ್ಕಾರದ ಮಿತಿ ಯೋಗದ ಶಕ್ತಿದ ಪ್ರಯೋಗ ಮಲ್ಪಲೆ. ದೇಪಂಡ ತಮ್ಮ ಶ್ರೇಷ್ಠ ಸಂಸ್ಕಾರನೆ ಶ್ರೇಷ್ಠ ಸಂಸಾರದ ರಚನೆಗೆ ಆಧಾರವಾದುಂಡು. ಆಯ್ನೆರ್ದವರ ಚಕ್ ಮಲ್ತೊನ್ಲೆ ಒವ್ವೇ ಸಂಸ್ಕಾರ ಸಮಯಡು ಮೋಸ ಮಲ್ಪುಜಿತಾನೆ ಎಂಚಿನನೇ ಪಾತೆರ ಆದುಪ್ಪಾಡು. ವ್ಯಕ್ತಿ ಅತ್ತಂಡ ವಾಯುಮಂಡಲ ಆದುಪ್ಪಾಡು. ಅಂಡ ಶ್ರೇಷ್ಠ ಸಂಸ್ಕಾರನು ಪರಿವರ್ತನೆ ಮಲ್ಪಲೆ. ಸಾಧಾರಣ ಅತ್ತಂಡ ವ್ಯರ್ಥ ಆವಂದೆಪ್ಪಾಡು. ಏರು ಸ್ವಯಂನ ಸಂಸ್ಕಾರನು ಪರಿವರ್ತನೆ ಮಲ್ತುನೇರು ಅಕುಲೇ ಸಂಸಾರನು ಪರಿವರ್ತನೆ ಮಲ್ಪೆರೆ ನಿಮಿತ್ತ ಅದು ಬುಡ್ಪೇರು. ಸ್ಲೋಗನ್ ನಂಬರ್ ಎದುರು ಪಡೆಯೋಡು ಪಂಡಿತ್ತಂಡ ಸ್ವಭಾವ ಸರಳ ಬೊಕ್ಕ ಪುರುಷಾರ್ಥ ಗಮನ ದೀಪನಕ್ಲಾದುಪ್ಪುಲೆ. ಅಚ್ಚ ಓಂ ಶಾಂತಿ.